ಬಾಚು ತುರುಕು ದುಂಪುಣು ನಮ್ಮ ಭರವಸೆ ಯೋಜನೆಲು ಐತ ಬಗ್ಗೆ ಮಾತಾಡಿ ಇತ್ತೆ ನಮ್ಮ ಇತ್ತೆ ಕಾರ್ಯಕ್ರಮದ ಮುಖ್ಯ ಉದ್ದೇಶ ಎಂಜಿನ ಬಂಡ ನಮ್ಮ ಈ ಊರುನು ಇತ್ತೆ ಜನನಾಯಕನ ಆಯ್ಕೆ ಮಲ್ಪನದ ಬಗ್ಗೆ ನಮ್ಮ ಇತ್ತೆ ನಿಘಂಟು ಮಲ್ತದ ಐತೆ ರಡ್ಡು ಜನ ಬತ್ತದ ಕುಲಂದೇರು ಮುಲ್ಪ ಮುಖ್ಯವಾದ ನಮ್ಮ ಕುದ್ಯದಾರ ಇಂಚ ಪುದಾರಿ ಜನ ತುಮಾರೆ ಮದ್ದೂರು ಮುದ್ದೆ ಮದ್ದೂರು ಮುದ್ದನ್ನೇ ಎಂಚಿನ ಜನಕುಲೆಗೆ ವೈನ ಮಾತ ಕೊರ್ಪೇರು ಎಂಚ ವ್ಯವಸ್ಥೆ ಮಲ್ಪೇರು ಮಲ್ಪನದ ಬಗ್ಗೆ ನಮ್ಮ ಯಾರಟೊಂದು ಯಾರನ್ನ ಬಾಯ್ಡೆ ರಡ್ಡು ಪಾತೆರಕೇನ್ಗ ಅಂಜಾದು ಆರೆಗೆ ಈ ವೇದಿಕೆಯನ್ನು ಬುಡ್ದು ಕೊರಂದಿಲ್ಲ ಮಹಾಜನ ಬಂಧುಲೇ ಅಂಜನೆ ಎನ್ನ ಸಹೋದರ ಸಹೋದರಿಯರೇ ಎನ್ನ ಇಷ್ಟಮಿತ್ರರೇ ಇಲ್ಲಿ ಬಾರಿ ಮಲ್ಲ ಸಭೆ ಈ ಸಭೆಟ್ಟು ಏರ್ ಮಾತಾ ಉಲ್ಲೇರಂದು ಏರೆಗಳ ಒತ್ತುಜಿ ಮಹಾನ್ ಮಹಾನ್ ವ್ಯಕ್ತಿ ಇವತ್ತು ಸೇರಿದ್ದೇವೆ ಇಲ್ಲಿ ಸಭೆಟ್ಟು ಎರಡು ಬಾರಿ ಸಮಯ ಬರಡು ಬರಡು ಬಂಡದು ಇಲ್ಲಿ ಆಯ್ಕೆ ಮಲ್ದೇರು ನಿಗಲ್ನ ಆಯ್ಕೆಗೂ ಯಾನ ಚಿರಋಣಿ ಆದಿಲ್ಲ ಈ ಕ್ಷೇತ್ರದ ಸಮರ್ಥ ನಾಯಿಕೆ ಬೋರ್ಡ್ ಬಂಪಿನ ಉದ್ದೇಶೋಡು ಆ ನಾಯಿಕೆ ದನ ಜನಕಲಿಗೆ ದಾದ ಮಲ್ಪೆ ಬಂಪಿನ ಉದ್ದೇಶೋಡು ಒಂಜಿ ಆಯ್ಕೆ ಮಲ್ಪರೆ ಓಡಾದಿಯರಲ್ಲಿ ಇದೇರು ಮಹಾಜನ ಬಂಧುಲೇ ಮಾತಾಡ್ಲಕ್ಕ ಮರ್ಲಿರ್ಲಕ್ಕ ಹೆಂಗ ಬಾತಾರ ಗೊತ್ತುಜಿ ಯಾನು ನಿಷ್ಠೂರವಾದ ಬಾತ್ಯಾರನ ನರಮಾನಿಯಾನು ಜನಕಲಿಗೆ ಒಟ್ಟಾರೆ ಭರವಸೆ ಕೊರ್ಪಿನ ನರಮಾನಿಯಾನತ್ತು ಯಾನು ಹೂ ಮಲ್ಪೇನೋ ಅವೇನು ಮಾತ್ರ ಏನು ಪನಿಯರು ತಯಾರಾದ ಉಪ್ಪೆ ನನ್ನ ದುಂಬುಗಳ ಮಲ್ಪೆ 5 ಬೊಕ್ಕಲ ಮಲ್ಪೆ ನೆರ್ ದುಂಬುಲ ಯಾನು ಮಲ್ದೆ ಬಂಪಿನ ವಿಶ್ವಾಸ ಇಂಕೊಂಡು ಇನ್ನೇನ ರಾಜಕೀಯದ ಈ ರಂಗ ಪ್ರವೇಶ ಬಂಡ ಸಾಧಾರಣ 25-30 ವರ್ಷ ಆಂಡು 4-5 ಸರ್ತಿ ಯಾನು ಗೆಂದದ ಬೈದೆ ಓಲೊಂದು ಮಾತ್ರ ಇರ್ಲಕ್ಕೇನೊಚ್ಚಿ ಮಾತಾ ಕ್ಷೇತ್ರಗಳು ಯಾನು ಗೆಂದದ ಬೈದೆ ಇಲ್ಲಿ ಎನ್ನ ಆಯ್ಕೆ ಮಲ್ಪಂಚಿನ ಈ ಸಂದರ್ಭಡು ನಿಕ್ಕಲು ಮಾತಾಡಲ್ಲ ಎಂಕ್ ಬೆರಿಸಾಯ ಇತ್ತದು ಪೋಯಿನಲ್ಪ ಬತ್ತಿನಲ್ಪ ಉಂತದು ಎನ್ನ ಬೆರಿಸಾಯ ನಿಕ್ಕಲು ಕೊಂಡು ಬಂಡದು ಕೂಡ ಅವರ ಕೈ ಮುಗಿದ ಜನಕ್ಕಳು ಆಯ್ಕೆ ಮಲ್ತೆರ್ನ ಅಕ್ಕಳಿಗೆ ಎಂಚಿನ ವ್ಯವಸ್ಥೆ ಉಂಡು ಇರ್ನ ಸುರು ಮಲ್ಪೆ ಮಾರೆ ಅಲ್ಲೇ ಬುಕ ನಿಖಿಲ್ ಮಾರೆ ನಿಖಿಲ್ ಪಾತ್ರ ನಾನು ಅಡ್ಡ ಬರ್ಬಾರು ಲೆಕ್ಕಾಚಾರ ಆಯ್ಕೆ ಮಲ್ತದು ಸುರುಕು ಬತ್ತೇಡ 1000 ಬತ್ತೊಟ್ಟು ಬತ್ತೇನ 10,000 ಜನಕಲಿಗೆ ನಾನು ಬೋರ್ಡಿನ ವ್ಯವಸ್ಥೆ ನಾನು ಮಲ್ಪ ನೀರ್ಬೋಡ ಕೊಡೆ ಕಾರ್ಯಕ್ರಮ ಇತ್ತು 4 ಅಂತ ಸೊರಬಹುದು ದಾದಂದು ಬಂಡ ಇನಿ ನಮ್ಮ ಈ ಜಿಲ್ಲೆಡು ಅವು ಏತೋ ಜನಕ್ಕಲು ಇಲ್ಲಿ ಜನಕ್ಕಲು ಉಲ್ಲೇರು ತಟ್ಟಿ ಕಟ್ಟದು ಇಲ್ಲೆಡು ಬದುಕುನ ಸ್ಥಿತಿ ಬೈದನು ವರಿಂದ ಗಾಲಿ ಬರ್ಸೋಗು ಓಡು ಮಾಡು ರಟ್ಟದು ಬತ್ತಿನ ಸ್ಥಿತಿ ಬೈದನು ಅಂಚಾದು ಅಂಚಿನ ಸ್ಥಿತಿ ನಾನು ಆಯರವಲ್ಲಿ ಮಾತೆರೆಗಳ ಯಾನು 4 ಓಡಿದ ಇಲ್ಲಿನ ಮಲ್ಪುದು ಮನ್ಪಿನ ಒಂದು ಭರವಸೆ ಯಾನು ಕೊರೊಂದಿಲ್ಲ 4 ಓಡ 4 ಓಡ್ದ ಇಲ್ಲಿ 4 ಓಡ್ ಬಂಡ ಅವು ಅಷ್ಟು ಮಾರ 4 ಮಾಡುದ 4 ಮಾಡು ಬಂಡ ಓಡ್ದಾತು ಐಕೆ ಇನ್ನ ಬಂಪೇರತ ಪೂರ ಕರ್ಬ ಬಾಡ್ದು ಆಡೆಗೆ ಪೂರ ಕಲತ್ತದ ಮೈಪುನು ಅಂಜಿನ ವ್ಯವಸ್ಥೆ ಮಲ್ಪೆ ಬಕ್ಕ ಇನಿ ಕೋಡಿ ಹಿಡ್ದಾನೆ ಹತ್ರ ಬಂಡ ಈ ಸರಿ ನಮ್ಮ ಜಿಲ್ಲೆಡು ನೀರಿಜ್ಜಂದೆ ಏತೋ ನರವಾನಿಲು ಒಲ್ಪಲ್ಪರ್ದ ನೀರು ತರ್ಪಾದು ಪರ್ಪಿನ ಸ್ಥಿತಿ ಬೈದನು 2 ಮುಲ್ಪ ಆಯ್ಕೆ ಮಲ್ತಿರ ಬಕ್ಕ ನಿಕಲೆ ಮಾತೆರೆಗಳ ಪ್ರತಿ ಇಲ್ಲಡೆಗಳ ಯಾರು ನೀರು ಬಿಡ್ತಿನ ವ್ಯವಸ್ಥೆ ಮಲ್ಪೆ ಇಲ್ಲಡೆ ಏತಿಲ್ಲುಂಡಣ್ಣ ಇರಿಗೆ ಓ ಬಾಚು ಇಲ್ಲಡೆ ನೀರು ಬುಡ್ಪುನ ಬುಡ್ಕ ದೆಕ್ಕೊಂಜಿ ನೀರು ಬುಡ್ಪುನ ಅಷ್ಟೇ ಇದು ಅಲ್ಪ ತುಲಿ ಈರ್ನ ಕುಟುಂಬದಾರ ಪೋಯಿರತ್ತ ಅಣ್ಣ ಈ ಪೂಂದಿಲಿ ಸುರುಕು ಅಂಚ ಮುಂದರ್ಸಲಿ ಮೂಂಕು ಬರ್ತಿದ್ದಲ್ಲಿ ರಡ್ಡು ಹುಡುಗ ಬತ್ತಾಳೆ ಸರಿ ಆಗುದು ಪಂಡ ಪ್ರತಿ ಇಲ್ಲಿಗಿಲ್ಲ ನೀರಿಚ್ಚಂದೆ ಬಂಡದ ಏರ್ಲ ಮಂಡೆ ವೆಚ್ಚ ಮಲ್ಪ ನೀರಿನ ವ್ಯವಸ್ಥೆ ಏನು ಮಲ್ಪೆ ಇತ್ತನ ಬರ್ಸ ಬರ್ರಿ ಶುರುವಾತನು ಅಲ್ಪ ಅಲ್ಪ ನೀಲಿ ಗುರಿ ಗುರುಂಪುಲುಂಡು ಮಾರ್ಗೋಡು ಜನಕ್ಕೆ ಪೋಯರ ಸಾಧ್ಯಜಿ ಅಂಚಾದ ಇತ್ತಿನ ಮಾರ್ಗೋನಿಯಾನು ಅದೇಲ ಮಲ್ಪುಂಚಿನ ವ್ಯವಸ್ಥೆ ಯಾನು ಮಲ್ಪೆ ಈ ಇತ್ತಿನ ಗುರಿನ ಮುಚ್ಚಿನ ಉರ್ದು ಕೂಡ ಮಾರ್ಗೋನು ಓಡೆನ್ನಾಗೆಲ್ಲ ಮಲ್ಪ ಪುಣ್ಯಾತ್ಮ ಬಾರಿ ಬೇಗೋಡು ಬರ್ಪೇರು ಗುರಿ ಪುಂಡಲ್ಪ ಅಪ್ಪ ಗುರಿದು ತಿರ್ಗಾದು ಪೋಯರೆ ಮಾರ್ಗೋನು ಅಗೆಲ ಮಲ್ಪನ ವ್ಯವಸ್ಥೆ ಯಾನು ಮಲ್ಪೆ ಮುಚ್ಚಿನ ವ್ಯವಸ್ಥೆ ಗುರಿ ತಪ್ಪದು ಪೋಯರೆ ಮಾರ್ಗೋನು ಅಗೆಲ ಅದು ಗುರಿ ಅಗೆಲ ಇರಬೇಕು ಗುರಿ ಮುಚ್ಚೋನು ಅಕಡ ಏರೆ ಪೂರ ಬೇಲೆಜ್ಜ ಅಕಲಿಗೆ ಮಾತರಿಗಳ ಬೇಲೆ ಗೊರ್ಪಿನ ವ್ಯವಸ್ಥೆ ಯಾನು ಮಲ್ಪೆ ಅಂಚಾದು ನಮ್ಮ ರಾಜ್ಯ ಸುಭಿಕ್ಷೆವಡು ನಮ್ಮ ಜಿಲ್ಲೆ ಎಡ್ಡೆವಡು ನಮ್ಮ ಗ್ರಾಮ ಎಡ್ಡೆವಡು ಹಳ್ಳಿ ಎಡ್ಡೆವಡು ಬಂದಿನ ಉದ್ದೇಶಡು ಯಾನ್ ನಿಕಲ್ಲ ಫಿರವುಲ್ಲೆ ಯಾನು ನಿಕಲ್ನ ಫಿರವು ಪುಡಂಡ ನಿಕುಲೆ ನನ್ನ ದುಂಬು ಬರ್ಪಿಲಕ್ಕ ಒಂಜಿ ಅನುಗ್ರಹ ಮಲ್ಪಡು ಮಾತಿರ್ಲ ಈ ಸರಿ ಒಂಜಿ ಓಟು ಕೊರ್ದು ಏನನ್ನು ಉದ್ಧಾರ ಮಲ್ಪಡು ಉದ್ಧಾರ ಮಲ್ಪಡು ನಿಕಲ್ಲ ಫಿರವು ಯಾನುಲ್ಲ
ಅಣ್ಣ ಎಂಚಿನ ಒಟ್ಟು ಕೊರೊಡ್ಗೆ ಒಟ್ಟು ಮಾತೆರ್ಲ ಒಟ್ಟು ಸೇರ್ದು ಎಂಕ್ ಕೊರ್ದು ಏನನ್ನ ನಿಕ್ಲು ಉದ್ಧಾರ ಮಲ್ಪೋಡು ಸರಿ ಅಂದು ಮಾತಿರಲ್ಲ ಒಟ್ಟು ಒತ್ತೋಡಿಯಾ ಒಟ್ಟು ಒತ್ತು ಒತ್ತು ಕೊರ್ದು ಒಂದೇ ಶಬ್ದ ಗೊತ್ತಂದ್ರೆ ಬೇಜ ಅರ್ಥ ಕಲ್ಪನೆ ಮಲ್ಪರಲ್ಲ ಅಂಚನೆ ಇನ್ನಿತ್ತೆ ನಮ್ಮ ಸಭೆಯನ್ನು ಉದ್ದೇಶಿಸಿದ ಬಾತೇರ್ನಂಚಿನ ನಮ್ಮ ಮುದ್ದಣ್ಣಕ್ಕೆ ಬಾರಿ ಧನ್ಯವಾದ ಪಣದಲ್ಲ ದಯಪಂಡ ಆರು ನೀರಿದ್ದನ್ನಕ್ಲಿಗೆ ನೀರು ವ್ಯವಸ್ಥೆ ಇಲ್ಲದಾಕ ಇಜ್ಜನ್ನಕ್ಲಿಗೆ ಇಲ್ಲದ ವ್ಯವಸ್ಥೆ ಮಾರ್ಗದ್ದನ್ನಕ್ಲಿಗೆ ಮಾರ್ಗದ ವ್ಯವಸ್ಥೆ ಪ್ರತಿಯೊಂದಿನ ಮಲ್ಪೆಂದು ಭರವಸೆ ಕೊಡಿಯರಿ ನಾನು ಈರ್ನ ಒರಿಯನೇ ಅಂದಿ ವಿಸಿಲು ಬಾಡ್ನಲ್ಲಿ ಇರಲಿ ತಾತಿ ಬೊಟ್ಟುಳ್ನ ಇರಿ ಪಣ್ಪುಳ್ನ ಇರಿ ಯಾನ್ ಉಳ್ಳೆತ್ತ ಯಾನ್ ದ ಎಂದಿ ಯಾನ್ ಪೋಪೆ ಸೀದಾ ಬಾಚು ಈ ಇಂಚ ಗಂಟೆ ಅಕ್ಕಲ್ಟ ಬೊಟ್ಟವು ಮಾರೆ ಅಕ್ಕಲು ಬೊಟ್ಟು ಬೇರೆ ಅಂತಲೇ ಮುಗಿನಾಗ ಬೊಟ್ಟು ಬೇರೆ ಅಂಚ ಬೊಟ್ಟು ಬೇರೆ